ಕಾರಿಂಜೇಶ್ವರ ಗೊತ್ತಾಗುತ್ತದೆ. ಎಷ್ಟು ರಶ್ ಉಂಟು ಫುಲ್ಲು. ಯಾಂಚೂರು ತಿರ್ತುಲ್ಲೆ ಆಡ್ಕೊಂಡು ಹೋಗಿಲ್ಲ ಸ್ಟೆಪ್ ಕೊಡು. ಕಾರಿಂಜೇಶ್ವರ ಆಲ್ಮೋಸ್ಟ್ ನಿಮಗೆ ತೂದಿಪ್ಪಾರು. ಹಿಂದೆ ಏನೋ ನಡೆದಿರೋದು ಸತ್ಯ, ಮುಂದೆ ಏನೋ ನಡೆಯೋದು ಸತ್ಯ. ಇದೆರಡಕ್ಕಿಂತ ನಮ್ಮ ಕಣ್ಣೆದುರುಗಡೆ ಇರೋ ಈಗ ಈ ಕ್ಷಣ ಇದು ಸತ್ಯ. ಕಾರಿಂಜೇಶ್ವರ ಟೆಂಪಲ್ ಪಾರ್ವತಿ ಟೆಂಪಲ್ ಉಲ್ಲ ಒಂಜಿ ಎಡ್ಡ ಸ್ಟೋರಿ ಉಂಡು. ಬಟ್ ಇತ್ತ ಪಂಡ್ರ ಆಫ್ ಜನರಲ್ ಸಾಧ್ಯ ಐತಿ ಎಂಕ್ಲ ಏಪದ್ರ ಟೀನ್ ಮೆಂಡು ವ್ಯಾಸರ್ ಆದರ್ಶ್ ನೇಮಿ ಒಕ್ಕ ಬಯ್ಯನಾಗ್ಲಿ ಜೇರಿ ಸರ್ ಬಯ್ಯನಾಗ್ಲಿ ಯಾವ್ದು ಕೆಲಸ ಇಲ್ಲಿಗೆ ಸೊ ಬತ್ತು ಜೇರಿ ತೂಗ ಜಾತ್ರೆ ಏತ್ ಜರ್ದು ಉಂಟು. തിപ്പുണ പാർവതി ടെമ്പിൾ ഓക്കെ നമുക്ക് വിത്ത് പോടും നല്ല വിത്ത് പോണ്ട ಸುಮಾರು ನಡಬರುಂಡು ಈಶ್ವರ ದೇವಸ್ಥಾನವು ಇನಿ ಈಶ್ವರ ಬೊಕ್ಕ ಪಾರ್ವತಿ ಭೇಟಿ ಉಂಟಿದೆ. ಸೊ ಒಂಜಿ ಕಡಿಮೆ ಒಂಜಿ 10-12 ಗಂಟೆ ಆಗ್ಬೋದು. ಮಿತ್ತೆ ಜನ ಬರ್ತಾರೆ ತಿರ್ತದ ಪಾರ್ಕ್ ಒಂದು ದ್ವಾರ ಉಂಡಾದೆ ಟೆಂಪಲ್ಗೆ ನಲ್ಲ ಮಿತ್ತು ಬೋಡು. ಮೂಲ ಬತ್ತ ಶಿವನ ಟೆಂಪಲ್ ಬತ್ತ ಮತ್ತು ಭಾರತ್ ಕಾರಿಂಜೇಶ್ವರ ಟೆಂಪಲ್ ಕಾರಿಂಜ मुलता प्रति वर्ष शिवरात्री आणि जात्रे आपण सो ऐकोस्कर इतर जात्रे प्रति वर्ष शिवरात्रिगे ಬರ್ತಾನೆ. ಮುಲ್ತ ದೇವಸ್ಥಾನ ಗೊತ್ತಾಜಿ ಬಂಡದ ಏನು ಏರ್ಲ ದಿತ್ತದ ಡ್ರೋನ್ ಶಾಟಿಗೆ ಕೊಡು ಅವೇನೆ ತೊಟ್ಟಗು ಆಡುವಂತ ಬಾಟ ಓಕೆ ಮಿತ್ತು ಹೋನಾಗ ಸುಸ್ತಾಪನು ಮಸ್ತ್ ಮೆಟ್ಲು ಉಂಟು ಎತ್ತು ಬಣ್ಣಾಗ ಕ್ಯಾರ ಒಂಚೂರು ಕೈಗಾರ ಬೇನೆ ಹಾಕು ಓಕೆ ದಡ್ಡ ಗಾಳಿ ಲಭಿಸೋದು. ಒಂದು ಮೈನ್ ರೋಡ್ ಹಿಡಿದು ಬರ್ಪು ನಾವು ಮೂಲೊಂದು ಮೆತ್ತು ಬರ್ಪುನ ಸ್ಟಾರ್ಟಿಂಗ್ ಸ್ವಲ್ಪ ತಿರ್ತು ಕೆರೆ ಉಂಡು ಈ ಪೋರ್ಷನ್ ಕೆರೆ ಉಂಡು ಎಳ್ಳ ಮೋಸದ ಪಗ ಮೀಪುಣಂಚಿನ ಕೆರೆ ಓಕೆ. ಫುಲ್ಲು ರಶ್ ಉಂಡು ಇತ್ತೆ ಓಕೆ ಪಕ್ಕ ಶಿವಪಾರ್ವತಿ ಭೇಟಿ ಹಾಕೊಂಡೆ ಪಕ್ಕ ಹೆವಿ ರಶ್ ಕಾರ್ ಬಾಡ್ರೆ ಜಾಸ್ತಿ ರಶ್ ಹಾಕೊಂಡು
ಈ ಜಾತ್ರೆದ ಫಸ್ಟ್ ಫುಡ್ ಚರ್ಮುರಿ ನಿಯರ್ಲ ದಿಕ್ಕಿದ್ದಾರೆ ಮೇರ್ ದಿಕ್ಕಿದ್ದಾರೆ ತೂಕ ಅಂಚಿ ತಿರ್ತು ಮಾರ್ಕೆಟ್ ಹೋದಿಜಿ ಮಾರ್ಕೆಟ್ ದುಂಬುದ ಕ್ಲಿಯರ್ಲ ಉಲ್ಲ ತೂಕ ಸೋಡಾ ಅವಳಿತ್ತಿರದ ನಮ್ಮ ಬಯಲೂರು ಸೇಮ್ ಮಡಿಕೆ ಸೋಡಾ ಆರತ್ತು ಮಾತ್ರ ಹಿರಿಯ ಮೌಲುಲ್ಲೇರು ಮಡಿಕೆ ಸೋಡಾ ಇನ್ನೂ ಹೋಗ್ತಾರೆ ನಮ್ಮೊಟ್ಟಿಗೂ ಒಂಜಿ ಸ್ಪೆಷಲ್ ಕಾಮಿಡಿದಾರೆ ಒಂದು ಸೆಲೆಬ್ರಿಟಿ ದೂಲೆ ಏತ್ ಜನ ಸೆಲ್ಫಿಗಳು ಇರ್ತದೆ ಸಚಿನ್ ಅಣ್ಣ ಮಕ್ಕಳು ಯಾಸಿರ್ ಯಾಚಿ ಕಾಮಿಡಿ ತುಯ್ಯಾರ್ ನೈಟ್లో ಇದ್ದಾರೆ ఒక సేమ్ మేరనే ఛానల్ ఉండు సచిన్ మాని కాపీగాడు ಥ್ಯಾಂಕ್ ಯು ಹುಷಾರು ಓಕೆ ಇಂಜನ್ ನನ್ನೂರು ದಿಕ್ಕುಗೋಲ್ಲ ವೇಣೂರು ಬಲ್ಲೆ ಎಂಕ್ಲಿತ್ ಎಂಕ್ಲು ಮುಕ್ಪಟ್ಟು ತಿಂದಾಡೆ ಹೋಗು ಎಸ್ ತಾಂಡೆ ಜಾತ್ರೆ ಎಂಕಲ್ನ ಜಾತ್ರೆ ನಾವು ಪಡೆದು ವೇಣೂರು ಪೋಯಿ ಸೊ ಇದಾಡ್ಯಾ ಎಂಕಲೊಂಜಿ ಬಾಲೆಗೊಂಜಿ ಮಲ್ಲ ಗಿಟಾರ್ ಬೇಕು ಮಲ್ಲ ಗಿಟಾರ್ ಯೋಗ್ಲೆ ಗೊಬ್ಬರ ಪಡದೆ